ಸೊ ವೀಕ್ಷಕರ ಹೆಂಗಂತೂ ಖಂಡಿತವಾದಲ್ಲ ತೆಲಿಕನ್ ಕಂಟ್ರೋಲ್ ಮಾಡ್ತಾರ ಒಂದಿಜ್ಜಿ ನಾಳೆ ಬಂದ್ಬಿಜಿ ನಮ್ಮ ವೀಕ್ಷಕರು ಐ ಮೀನ್ ಪ್ರೇಕ್ಷಕರು ಅಗಲ್ಡಕ್ಕೆ ಹೆಂಗ ಅಕ್ಲಿಗೆ ಹೆಂಚಾತನ್ ಬಂದು ಸೊ ನಿಕ್ಲಿಗೆ ಎಡ್ಡ ಆಗಿತ್ತು ನಾನು ಮೂಜಿ ರಡ್ಡು ಹೊಂಜಿ ಪಂಪ ಮಾತೆಲ್ಲ ಜೋರ ಹೆಂಚನ ತಾಟಿ ಕೊರಡು ಬೆತ್ತದಾಲ ಬಿಡ್ಚು 3, 2, 1 ಗೊತ್ತಾನದ ಓಕೆ ಸೊ ಭಾರಿ ಖುಷಿ ಅಂತ ಮಾಡ ಇನ್ನಿತಂಚಿನ ದಿನಟ್ರಿ ನಮ್ಮ ಜಡ್ಜಸ್ ನಾಕ್ಲಿ ಕೆಲವರ ತೆಲ್ಪಿರು ಭಾರಿ ಬಂಗಾರ ತೆಲ್ಪಿರು ಯಾನಂತೂ ತೆಲ್ತಂದಪ್ಪ ಬಟ್ ನಮ್ಮ ಮ್ಯೂಸಿಕ್ ದಾಕ್ಲಿ ಸೊ ಈ ಕಾರ್ಯಕ್ರಮ ಫಸ್ಟ್ ಟೈಮ್ ನಮ್ಮ ಮ್ಯೂಸಿಕ್ ದಾಕ್ಲಿ ನೀವು ಬೂರು ತಿಳಿದಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್ ಸೊ ಫಸ್ಟ್ ಆಫ್ ಆಲ್ ಇದು ನಾವು ಪುದರ್ ಅಂಡ್ ಒಲ್ತಿದ್ದು ಬೈದಾರೆ ಪುದರ್ ಪ್ರವೀಣ್ ಕೋಟಿ ಅಂತ ಬಂದು ಎಂಕಲು ಕಣ್ಣೂರು ಕೊಡಕಲ್ದು ಬೈತೀನಿ ಪಡೀಲ್ ಕಣ್ಣೂರು ಕೊಡಕಲ್ ಬೇರೆ ರಂಜನ್ ಬೋಳೂರು ಬಂದು ಬೋಳೂರು ಓಕೆ ರಂಜನ್ ಬೋಲೂರ್ ಬಂದು ಬಟ್ ಈ ರಿಯಲ್ ಲೈಫ್ ಸರಿ ಪಾತಿರೋದು ಅದೆಲ್ಲ ಪ್ರಾಬ್ಲಮ್ ಸೊ ಹಿಂಗೆ ಇನಿ ಗೊತ್ತಾಯಿನಿ ಸೊ ಬಸ್ ಸ್ಟ್ಯಾಂಡ್ ಇಡ್ಲ ಈ ನಮ್ನ ಕಾಮಿಡಿ ಆಪನ್ ಬಂದು ಈಗ ನಾನು ಬಸ್ ಬರ್ತಂದು ಒಳಗಡೆ ಪೋಂದುಪ್ಪ ಬಟ್ ಐತ ಮಿಡಿಲ್ಲ ಈ ನಮ್ನ ಕಾಮಿಡಿ ಮಲ್ಪೊಲಿ ಬಂದು ನಿಖಲ್ ತೆರಿಪಾಯರು ಸೊ ಈಗ ದುಂಬು ಸೊ ನಮ್ಮ ಶಿವಶರಣ್ ಶೆಟ್ಟಿ ಇಲ್ಲರು ಆರಡ ಇರ್ನವೇ ಭಾಷೆ ಕೇಳಿನವರ ಇರ್ನವೇ ಕೊಚ್ಚ ಕೊಚ್ಚ ಭಾಷೆ ಪ್ರವೀಣ್ ರಂಜನ್ ಗುಡ್ ಶೋ ವೆರಿ ಗುಡ್ ಶೋ ಎಂಕುಲ್ ಮಾತ್ರ ಆಯ್ತು ಮಾತಾ ಇಡೀ ಕ್ರೌಡ್ ಎಂಜಾಯ್ ಬಂತು ನಿಖಲ್ನ ಶೋ ಆಯ್ ಕೂಡಲೇ ತಾಟಿ ಒಟ್ರೆ ಒಂಚೂರು ಉದಾಸೀನ ಅಂಡ್ ಬೊಕ್ಕ ಮಾಡ್ತಾ ತಾಟಿ ಒಟ್ಟು ನಿಖಲ್ ಪ್ರೋತ್ಸಾಹ ಮಂದಿರು ಮಾತಾಡಲು ಪ್ರತಿಯೊರಿ ನಿಖಲ್ನ ಎಡ್ಡೆ ಆತನು ಒಂಜಿ ಜೋಕ್ ಮನ್ಪುನಾಗ ತಾಟಿ ಒಟ್ರೆ ಅಡ್ಡು ಕೈದೇರ್ ಪೋಡಾಪುಡು ಆ ಕೆಲಸತಿ ಉದಾಸೀನ ಆಗ್ಬಿಡು ಮತ್ತೆ ತೆಲ್ಪರೆ ಎಂಗ್ಲೇ ಕಂಟ್ರೋಲ್ ಮನ್ಪರೆ ಆಪುಜಿ ತೆಲ್ಪರೆ ಮಾತೆಲ್ಲ ಬಂಜಾರ ತೆಲ್ತಿದ್ದೀರಿ ನಿಖಲ್ನ ಇಡೀ ಶೋಗು ಬಂಜಾರ ತೆಲ್ತಿದ್ದೀರಿ ಅವಳ ರಂಜನ್ ನೀರ್ನ ಕೊಂಚ ಎಡ್ಡೆ ಆತನು ಪ್ರವೀಣ್ ಐ ವಿಲ್ ನಾಟ್ ಐ ಥಿಂಕ್ ಪ್ರವೀಣ್ ಕುಡ್ ಹ್ಯಾವ್ ಡನ್ ಬೆಟರ್ ಯು ಕುಡ್ ಹ್ಯಾವ್ ಡನ್ ಬೆಟರ್ ಬಟ್ ರಂಜನ್ನ ಎಂಟ್ರಿ ಇಲ್ಲ ಜನಗಳಿಗೆ ಕಂಟ್ರೋಲ್ ಮನ್ಪರೆ ಆತಜಿ ತೆಲ್ತೊಂದಿತ್ತೀರು ಅದು ಬಜ್ಜಿ ಆ್ಯಕ್ಷನ್ ತೆಲ್ತಿದ್ದೀರಿ ಗುಡ್ ಶೋ ವೆರಿ ಗುಡ್ ಶೋ ಕೀಪ್ ಇಟ್ ಅಪ್ ಓಕೆ ನೆಕ್ಸ್ಟ್ ನಮ್ಮ ವಿಜಯನಾಥ ವಿಠಲ್ ಶೆಟ್ರ್ ಸೂಪರ್ ಐದು ಕಂಪ್ನಿ ಓಲ್ ವರ್ಲ್ಡ್ ಉಪ್ಪನ್ನು ವಾವ್ ಭಾರಿ ಶೋ ಕಾತಂದು ಎಂಕ್ ಇರ್ನ ಎಂಟ್ರಿ ತೂನಾಗ ಎಂಕ್ ಏನು ಕೂರ್ಸಿದ್ದು ತಗೊಂಡಿತ್ತೆ ಅದು ತೆಲ್ತಿದೆ ಜನಗಳೆಲ್ಲ ಇನ್ನು ಸ್ಟೈಲ್ ಮಸ್ತ್ ಇತ್ತಂದು ಇದಕ್ಕೆ ಸಪೋರ್ಟ್ಲ ಪ್ರವೀಣನ್ನೇ ಭಾರಿ ಕೊಡ್ತಾರೆ ಆ್ಯಂಡ್ ಇನ್ನು ಪ್ರತಿ ಲೈನ್ ಇಡು ಇನ್ನೆಲ್ಲ ಕೂಡ ಪಂಚಿತ್ತು ಹೆಂಗೊಂಜಿ ಏನು ಪನ್ನಾಗ ಏನು ಜೀವನದ ಕೇಂದ್ರ ಇತ್ತೆ ಮುಗ್ಲು ಪ್ರೊಫೆಷನಲ್ಸ್ ಅಂದು ಹಿಂಗೆ ಅವೊಂದು ಚೂರ್ಲ ನಿಕ್ಕಲ್ಲ ಒಂದು ಪ್ಲೇ ಮಿಸ್ ಮಾಡ್ತಿದ್ದ ಅರೆ ಅಂಚದ್ದು ಅರಡೆ ಕಡೆಗೆ ಅನ್ಕೇನಿ ಅರಡೆ ಪಾತೆ ಅಂಡ ಒಂದು ನಿಕ್ಕಲ ನಿಮ್ಮ ಪಂಚ್ ಮಿಸ್ ಆಪಣ್ಣಿ ಏನೊಂದಿತ್ತೆ ಆತು ಶೋಗು ನಿಕ್ಕಲು ಮಲ್ದಾರು ಆ್ಯಂಡ್ ದಿಸ್ ಇಸ್ ವಾಟ್ ಈಸ್ ಬಲ್ಲೆ ತೆಲ್ಪಾಗೆ ಆ್ಯಂಡ್ ನಿಕ್ಕಲು ನೀವು ಪ್ರೊಫೆಷನಲ್ಸ್ ನಿಕ್ಕಲ್ ಡ್ರಾಮಾ ಸೀರಿಯಸ್ ಡ್ರಾಮಾನ ಕಾಮಿಡಿ ಡ್ರಾಮಾ ಪೂರ ಕಾಮಿಡಿ ಓಕೆ ಹೊಸ ಡ್ರಾಮಾ ಸರ್ ಇನ್ನು ಚಿಕ್ಕಮ್ಮ అయితే ఈయన భాష నుంచి పంపి ఎక్కడ పంచలేక ఎంత పంపి పని నాతుండు ఎన్నమ్మ ಬಟ್ ಐಕ್ ಮಾತ್ರ ಪಬ್ಲಿಸಿಟಿ ಕೊರ ರೆಜ್ಜಿ ಮುಳು ಇದು ಮದ್ಮೆ ಆತಲ್ಲ ಎಂಚ ಪ್ರಪೋಸ್ ಅನ್ಪರ್ ಇದು ಬಿಡು ಇದಕ್ಕೆ ಪುಂಜ ಎಂಚ ಪ್ರಪೋಸ್ ಅನ್ಪರ್ ಪದಿಗೆ పొన్ను టికెట్ ఐదు ఎంత ప్రపోజ్ పంపుతారు పెళ్ళి అవే భాష ఫస్ట్ చూపిన్ ಮತ್ತೆ ಲಪಿರ ಓಪನ್ ಚಪ್ಪಲ್ ತೋಡ್ ಸರ್ ಚಪ್ಪಲ್ ಇದ್ದಿಂದ ಅಲ್ಲಿ ತುಂಬೋದು ಸರ್ ಇತ್ತದ ಮಂಡೆ ವೆಚ್ಚಿದ್ದೆ ಚಪ್ಪಲ್ ಪೆಟ್ಟು ಇದ್ದಿತ್ತು ತೆಲ್ಪದ ಚಪ್ಪಲ್ ಓಕೆ ಇಂಚಕ್ಕೇನು ಹೇಳ್ತಿ ಅವ ಈರ್ನ ಭಾಷೆ ಬಂದ್ಲೆ ಅಂದ್ಕೊಂಡು ಬೇಗ ಬಗಲೋಡು ಬಗಲು ನಾನು ಈಗ ಬೇಟకు ಲೈನ್ ಇಡలేదు ಬೊಕ್ಕ ಅದೇ ಸರ್ ದೈವದ ಹೆಸರು ಗೊತ್ತಿಲ್ಲ ನರ್ವಸ್ ಮಸ್ತ ಮೇಲೆ ಅಂದ್ಲ ಹೆಂಗೆ ಖುಷಿ ಆಯ್ತು ನೀನು ಕೊನೋಲೆ ಖುಷಿ ಆಯ್ತು ಕೊನೋಡು
yang Bombay baca. Okay, very good. Very good, and all the best, and super performance. Thank you very much. ಎಸ್ ಸೊ ಅಂಚೆನೆ ಓಕೆ ವೇಟ್ ಸೈಡ್ ಸೊ ಅಂಚೆನೆ ಇದು ಪ್ರಪೋಸ್ ಮಾಡ್ತಾರೆ ಬಟ್ ಪ್ರಪೋಸ್ ಮಾಡಿದಾಗ ಆ ಸೈಡ್ ತೊಗೊಂಡಿರ್ತಾರೆ ಸೊ ಏನೆಲ್ಲ ಸ್ಕೆಚ್ ಪಾಡ್ ಮಲ್ತಿನ ಇರಿ Ya, saya mata kata. ಸೊ ಹಾಗಾದ ಬೇಗ ಇರ್ನ ಮೋನದು ಒಂದು ಆಟದು ಅಂಚಿನ ಪೊಂಟಿ ಕಡೀರಿ ಸೊ ಏರು ಡಿರೆಕ್ಷನ್ ಬಂತೀರಿ ನಿಕ್ಲಿಗೆ ಈ ಕಾನ್ಸೆಪ್ಟ್ ಏರು ಪತ್ತೊಂಬತ್ತೇರು ಅವ್ರ ಹಚ್ಚಲ್ಲ ಕುಲ್ತು ಒಂಜಿ ಕೋಟೆ ಜಾಗ ಉಂಡು ಅಲ್ಪ ಕುಲ್ತು ಇಂಚ ಇಂಚ ಪೋಯಿ ಇಂಚ ಇಂಚ ವಿಷಯ ಮನ್ಪುಗ ಐಕ ರಿಹರ್ಸಲ್ ದಾಲ ಮನ್ಪುಜ ಖಾಲಿ ಈ ಇಂಚ ಪಂಡು ಯಾನ್ ಇಂಚ ಪಂಪ ಅಂದ್ ಆತ ಓಕೆ 3 ಜನ ಎತ್ತೊಂಬೈಜರ್ ದಾಯಕ್ ಬಂಡ 2 ಜನನೇ ತೆಲಿಪಾತ್ ಗುಲ್ಪಾಯಾರು ಸೊ 3 ಜನ ಎತ್ತೊಂಬತ್ತನ ಜಾಸ್ತಿ ಹೋಗಿ ಬಂದತೆ ಅತ್ತೆ 1 ಲಕ್ಷ ಅಂಜದ ಎಂಗ್ಲು ಓಲ್ ಪೋಂಡಲ್ಲ ಎಂಗ್ಲು ರಡೇ ಜನ Engkle dagot, engkla performance tu kodu. Baka ಪ್ರೈಸ್ ಕಾಸು ಮಾತ ಬರೀ ಬೂಸು janaklitu. ಖಂಡಿತ ಅಂಜಾಡ ಇರು ವಿನ್ ಆಡ್ನಾಡ ಎನ್ನ ಅಕೌಂಟ್ ಪಾಟ ಓಕೆ ಎನಿವೇಸ್ ಈ ರಡ್ಡು ಬೇಲೆ ಮಲ್ಪೆರುಂಡು ಎಸ್ ಈರ್ನ ಅಕೌಂಟ್ ಉರ್ದೆತ್ತು ಎಂಕ್ ಬರ್ ಓಕೆ ರೊಟೇಷನ್ ಆವಡ್ ಎನಿವೇಸ್ ರಡ್ಡು ವಿಶ್ ಉಂಡಿ ಐ ಮೀನ್ ಎನ್ನ ರಿಕ್ವೆಸ್ಟ್ ಉಂಡು ಒಂಜಿದಾದ ಪಂಡ ಇರ್ ಇರ್ನ ಬಾಸೆಡು ರೂಪೇಶ್ ಇರ್ ಮಸ್ತ್ ಹ್ಯಾಂಡ್ಸಮ್ ಉಲ್ಲರ್ ಬಂದ್ ಪನೋಡು ಪ್ಲೀಸ್ Ee bhai polu. ಓಕೆ ಲಾಸ್ಟ್ ವಿಶ್ ದಾದ ಪಂಡ ಇರ್ ತೆಲ್ತಾರ ಐ ಮೀನ್ ಬುಲ್ತಾರ ಕಡೆ ಸೊ ಬುಲ್ತೊಂದೇ ಪೋಡಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್